ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಜಲ್ಲರು ಮಾತಾ ತುಳುನಾಡ್ದಾಗಲು ಮಾತಾ ದೇವನಾದ 2000 ಎನ್ನು ರಾಜೆ ಶಾಪ್ ಪೋದ್ ಬರ್ಕ ಇನ್ನು ಮಾತಾ ವೆಜಿಟೇಬಲ್ ಉಂಡು ತೂದ್ ಬರ್ಕ ರಾಜೆ ತಾನು ಏನುಂಡಲ್ಲ ಪೈಪ್ ಮಾಲ್ಪೇರೆ ಬಲೆ ತಿಕ್ಕಗಾಲ್ ಶಾಪ್ ಅಂಕಿತೆ ಶಾಪ್ ಪೋಯರೆಗ್ ಸ್ವಲ್ಪ ಉಂಡದಲ್ಲೇ ಶಾಪ್ ತಾಜಾ ಅಲ್ಪ ಲಿಕ್ಕರ್ ಸಿಟಿ, ಪೆಟ್ ಝೋನ್, ವೆಸ್ಟ್ ಪ್ಯಾಕ್, ಲೈಫ್ ಸ್ಟೈಲ್ ಹೆಂಗೈತೆ ಬೋರೆಪ್ಪನ ಅಲ್ಪ ಫುಡ್ ಲವರ್ಸ್ ಮಾರ್ಕೆಟ್ ಐತವೆ ಲೈಫ್ ಹೋಯ್ ಏನೋ ಉಂಡು ತೂಕ ವೆಜಿಟೇಬಲ್ಸ್ ಪೂರ ಬೋಡ ಏನತ್ತುಂಡು. ವೆಜಿಟೇಬಲ್ಸ್ ಪಕ್ಕ ಮೀಟ್ ಐಟಮ್ಸ್, ಚಿಕನ್, ಲ್ಯಾಮ್, ಫ್ರೂಟ್ಸ್ ಫ್ರೂಟ್ಸ್ ಬೋರ್ಡ್ ಪೂರ ತಿಕ್ಕೊಂಡು ಮಲ್ಪ ಮತ್ತು ಕಾಸ್ಟ್ಲಿ ತೂಕ ಏನೋ ಮಾತಾಡ ಲೈಫ್ ಹೋಯ್ ಪೀಚ್ ಉಂಡು. ರೇಟ್ ಮಾತ್ರ ಭಯಂಕರ ಉಂಡು ರೇಟ್. ಇಂದೆಲ್ಲ ಬೇತೆ ಕಲರ್, ಇಂದೆಲ್ಲ ಬೇತೆ ಟೈಪ್ದ ಒಂದು ಲೆಮನ್, ಒಂದು ಬನಾನಾ, ಪಪ್ಪಾಯ ಮತ್ತು ಇಂಚಡ್ ಆ್ಯಪಲ್, ಒಂದು ಪೇಸ್, ಗ್ರೀನ್ ಆ್ಯಪಲ್, ಗ್ರೀನ್ ರೆಡ್ ಆ್ಯಪಲ್, ಎರಡು ಪಕ್ಕ ಗ್ರೀನ್ ಯೆಲ್ಲೋ ಆ್ಯಪಲ್, ರೆಡ್ ಆ್ಯಪಲ್, ಫ್ರೂಟ್ಸ್ ಮಾತ್ರ ಮಸ್ತ್ ಟೈಪ್ದ ಫ್ರೂಟ್ಸ್ ಬೇಕು ನಿಮಗೆ. ಕ್ಯಾಬೇಜ್, ಮಲ್ಲ ಕ್ಯಾಬೇಜ್ ಟೇಬಲ್ ಕಟ್ ಮಲ್ದಿನಿ ಉಂಡು. ಒಂದು ಕಟ್ಟಿಂಗ್ ಮಲ್ಪರೆ ಬರಂದಿನಾಗಲೇ ಪುರ ಉಂಡು. ಮಶ್ರೂಮ್ ಇನ್ನೇ ಸೈಜದ ಕ್ಯಾಬೇಜ್ ಬುಟ್ಟ ಉಂಡು. ಬುಟ್ಟ, ಟೊಮಾಟೊ, ಜಾಮ್ ಟೊಮಾಟೊ ಇರುವ, ಜಲೇಬಿನೋ ಒಂದೊಂದು ಟೈಪ್ದ, ಕಂಚಲ ಇತ್ತು ಎಂಚಲ ಉಂಡು ಅಲ್ಲಿಗೆ. ಕುಂಬಳಕಾಯಿ ಕಟ್ ಮಲ್ದಿತ್ತು. ಏನು ಮಸಾಲ ತಿಕ್ಕೊಂಡು ಮಲ್ಪ ಏನೋ ಮಾತಾಬೋಡು ಮಸಾಲ ಉಂಡು ಬೆಲೆ ಸ್ವಲ್ಪ ವೈನ್ ಉಂಡು. ಪವನ ಬಂದ ವೈನ್ ಬೋರ್ಡ್, ರೆಡ್ ವೈನ್, ವೈಟ್ ವೈನ್, ಪಿಂಕ್ ವೈನ್, ರೋಸ್ ವೈನ್ ಪೂರ ಉಂಡು. ಮಲ್ಲ ಅವಕಾಡು ಮತ್ತು ಗ್ರೇಪ್ ಫ್ರೂಟ್, ಕಿವಿ ಫ್ರೂಟ್, ಆರೆಂಜಸ್, ತಾರಾಯಿ ಉಂಡದಲ್ಲೇ ನಮ್ಮ ಊರದ ತಾರಾಯಿ ಎಲ್ಲ ಉಂಡು. ತಾರಾಯಿಗೆ ರೇಟ್ ಎಷ್ಟು ಗೊತ್ತಿಚ್ಚು. ಲಿಂಬು, ಒಂದು ಲೈಮ್, ಒಂದು ಲೆಮನ್, ಒಂದೊಂದು ಜಾತಿದ ಅವಕಾಡು, ಪಪ್ಪಾಯ ಎಲ್ಲ ಉಂಡು. ಬೆಲೆ ಆ್ಯಪಲ್ಸ್ ಬೇತೆ ಬೇತೆ ಟೈಪ್ದ, ನೀರುಳ್ಳಿ, ಬೀಟ್ರೂಟ್, ಬಟಾಟೆ, ಪಂಪ್ಕಿನ್, ಒಂದೊಂದು ಜಾತಿದ ಪಂಪ್ಕಿನ್, ಒಂದೊಂದು ಜಾತಿದ ಪಂಪ್ಕಿನ್, ನೀರುಳ್ಳಿ, ಬೊಲ್ದು ನೀರುಳ್ಳಿ, ಬಟಾಟೆ, ಪಂಪ್ಕಿನ್, ಒಂದೊಂದು ಪಂಪ್ಕಿನ್, ಗಿರೆಂಗುಂಡು ಇಂದಲೆ ಗಿನ್ನೆ ಸೈಜ್ ಪಂಪ್ಕಿನ್ ಪಕ್ಕ ಒಂದೇನು ಅಂತಾರೆ ತಗೋದಾರೆ ಎಲ್ಲೇ ನೆಪ್ಪು ಅರಿಗೆನ ಕಂಚಲ ಎತ್ತನ ಎಂಚಲ ಅವನಲ್ಲಿಗೆ ಪರ್ಂದು ಉಪ್ಪುಂಡು. ಗುಜ್ಜೆಲ್ಲ ಉಂಡು ಅದರಲ್ಲಿ, ಗುಜ್ಜೆ ಲಾತ್ತು ಗುಜ್ಜೆ ತುರೆ ಉಂಡು. ನೀರುಳ್ಳಿ ಕೆಂಪುದ, ಬೊಂದುದ, ಶುಂಠಿ ಬೆಳ್ಳುಳ್ಳಿ ಉಂಡು. ರೆಡ್ ನಮಂದ, ಬ್ಲೂಬೆರೀಸ್, ವಾಟರ್ಮೆಲನ್ ಕಟ್ ಮಲ್ದಿತ್ತೇರು ಈ ಉಂಡು. ಒಂದೊಂದು ವಾಟರ್ಮೆಲನ್ ಕಮ್ಮಿ ಉಂಡು 20 ಕಿಲೋ ಉಂಡು ಹತ್ತಾತ್ ಮಲ್ಲ ಉಂಡು. ಪೈನಾಪಲ್ ಸ್ವಲ್ಪ ಅದರಲ್ಲಿ ಚೆರಿ, ಟೊಮೆಟೊ, ಕುಕುಂಬರ್, ಪೂರ ಡ್ರೈ ಫ್ರೂಟ್ಸ್ ಮಲ್ಪಲ ಉಂಡು. ಬೇತೆ ಬೇತೆ ನಮ್ಮಂದು ಡ್ರೈ ಫ್ರೂಟ್ಸ್ ಉಂಡು. ಗೇಪುನ ತಿನ್ಪಿನಿ ಕಾಸ್ಕೊರಡು ಮಾಸ ನಮ್ಮನ್ನ ಮಾಸ ಬೋರ್ಡ್ ಪೂರ ಉಂಡು. ಬೀಫ್, ಮಟನ್, ಪೋರ್ಕ್, ಚಿಕನ್, ಲ್ಯಾಮ್ ಮಲ್ಪಲ ಉಂಡು. ಅದಲ್ಲ ಪೂರ ರೆಡಿಮೇಡ್ ಪೂರ ಮಸಾಲ ಬಾಡ್ದೆ ಉಂಡು ಮುಲ್ಪ.
ಮುಲ್ಪಲ ಉಂಡು ಫ್ರೈಡ್ ಐಟಮ್ ಉಂಡು ಫ್ರೈ ಮಾಡ್ತಾರೆ ಅಪ್ಪ ರೆಡಿ ಉಂಡು ಇನ್ನು ಮುಲ್ಪಲ ಉಂಡು ಪ್ರಾನ್ಸ್ ಕಟ್ಲೆಟ್ಸ್ ಬೊಕ್ಕ ಮೀನು ಪೂರ ಪ್ಲೇಟ್ ಮಲ್ತು ಫ್ರೋಸನ್ ಮಲ್ದಿದ್ದೇರು ಇನ್ನು ನಮ್ಮ ಬಂಡಾಸ್ ರಿಂಗ್ ಮಲ್ದಿದ್ದೇರು ಸೀ ಫುಡ್ ಮಿಕ್ಸ್ ಪ್ರಾನ್ಸ್ ನುಂಗು ಬೋತಲ್ ಚಿಕನ್ ಲ್ಯಾಂಬ್ ಪೂರ ಉಂಡು ಆತ ಫ್ರೆಶ್ ದಾಲೆಜ್ ಓ ಮೀನನ್ನು ಗೊತ್ತ ಕೋರಿದ ಕಾರ್ ಉಂಡು ಒಂದು ಮ್ಯಾರಿನೇಷನ್ ಮಲ್ದಿನ ಚಿಕನ್ ಉಂಡು ಟರ್ಕಿದ ಲೆಗ್ ತುಲೆ ಏತ್ ಮಲ್ನಾಡು ಚಿಕನ್ ಲಿವರ್ ಚಿಕನ್ ಹಾರ್ಟ್ ಕೋರಿದ ಕೆಕ್ಕಿಲುಂಡು ಸ್ವಲ್ಪ ಗೀಝರ್ಡ್ ಉಂಡು ಬೇಕ್ರಿ ಐಟಮ್ಸ್ ಉಂಡು ಮಲ್ಲದಲ್ಲ ಬ್ರೆಡ್ ಮಫಿನ್ಸ್ ಬ್ರೆಡ್ ಬೇತೆ ಟೈಪ್ದ ಬ್ರೆಡ್ ಉಂಟು ಸ್ವಲ್ಪ ಬ್ರೆಡ್ ಸ್ವಲ್ಪ ಗಂಗಾಸರ ಹೋಗ್ಬೋಡು ಕೆಪ್ಪುನು ಪಾಕ ಬೋಪಿನಿ ದೊಡ್ಡ ಮಾತ್ರ ಕೊರಡಿ ಜಂಡಕಾಯಿ ತಗೊಂಡು ಹೊಡ್ದು ಮೋಹನ ಬಂದಬೋಡು ಒಂದು ಪೂರ ಬ್ರ್ಯಾಂಡಿ ಬಕ್ಕಾಡಿ ವೈಟ್ ರಾಮ್ ರೆಡ್ ರಾಮ್ ಇಂಚೆಡು ಪೂರ ವಿಸ್ಕಿ ಉಂಡು ಬಕ್ಕ ಶೂಟರ್ ಉಂಡು ತಕ್ಕಿಲ ಉಂಡು ವೈನ್ ಒಂದು ಪೂರ ವೈನ್ ಮಲ್ಪ ವೈನ್ ಒಂದು ರೋಪ್ಸರ್ ಒಂದಲ್ಲ ಅಂತಾನೆ ಮಲ್ಪಲ ಉಂಡು ಒಂದು ಪೂರ ಕಾಸ್ಟ್ಲಿ ಇದೆ ಬ್ರ್ಯಾಂಡ್ಸ್ ಅದು ಒಂದು ಮಲ್ಲ ಬಾಟ್ಲಿ ಉಂಡು ಅದರಲ್ಲಿ 9 ಲೀಟರ್ದು ರೆಡ್ ಲೇಬಲ್ ಬ್ಲ್ಯಾಕ್ ಲೇಬಲ್ ಗ್ರೀನ್ ಲೇಬಲ್ ಬ್ಲೂ ಲೇಬಲ್ ಪೂರ ಉಂಡು ಈ ಜನ ಮಲ್ ಕಾತುಕುದೊಂದೇ ವೈನ್ಸ್ ಒಂದಲ್ಲಿ ವೈನ್ಸ್ ಇಟ್ಲ ಮಸ್ತ್ ವೆರೈಟಿದ ವೈನ್ ಉಂಡು ಪೂರ ವೆರೈಟಿದ ಶ್ಯಾಂಪೇನ್ ಉಂಡು ಮಲ್ಪ ಇಂದಲ್ಲ ಅಂಚಾನೆ ಶ್ಯಾಂಪೇನ್ ಪೂರ ಶ್ಯಾಂಪೇನ್ ಪೂರ ವೈನ್ಸ್ ಇದೆ ರ್ಯಾಕ್ಸ್ ಮಲ್ಪ ಪೂರ ಮಲ್ತಡೆ ಅಡೆ ಮುಟ್ಟ ವೈಟ್ ವೈನ್ ರೆಡ್ ವೈನ್ ರೋಸ್ ವೈನ್ ಪೂರ ಉಂಡು